ನಮಸ್ಕಾರ ಮಾತಾಡಿಗ್ಲ ಗಾಯ್ಸ್. ಕರೆಂಟ್ ಸಿಚುವೇಶನ್ ಅನಿತ ಊರುಟುಲ್ಲೆ ಪಂಡ ಊರುಟು ಬರ್ಸೆಜ್ಜಿ ಗಾಯ್ಸ್. ಅಂಡ ಕುಡ್ಲಡು ಬರ್ಸೋಂಡು. ಅಂಚ ನಮ್ಮ ಸೋಡ ಸರ್ಬತ್ ಇತ್ತೊಂದೆ ಪೋಂತಿಜ್ಜಿ. ಅಂಚ ಒಂಜಿ 4 ದಿನಕ್ಕೆ ಒಂದು ಊರಿಗೆ ಬರ್ತದ ಅಂಚಂದತ್ತು. ಪಂಡ ಊರುಟು ಒಂತೆ ಒಂಜಿ 4 ದಿನದ ಬೇಲೆ ಇತ್ತಂಡು. ಬೊಕ್ಕ ಫ್ಯಾಮಿಲಿ ಫಂಕ್ಷನ್ ಪೂರ ಇತ್ತು, ಐನ ಪೂರ ಅಟೆಂಡ್ ಆತು. ಬೊಕ್ಕ ಕುಡ್ಲಗ ಪೋಯಿ ಬಂತು ಒಂಜಿ 4 ದಿನ ಊರುಟುಲ್ಲೆ. ಬೊಕ್ಕ ಕುಡ್ಲಡಿತ್ತೆ ಪಂಡ ನಮಕ್ ದಿನೋಲ ಸೋಡ ಸರ್ಬತ್ತದ ಬೇಲೆ ಏನಿರ್ತಾತು. ದಿನೋಲ ನಿಗ್ಲಿಗೆ ಸೋಡ ಸರ್ಬತ್ತದ ವೇತೋ ಇಪ್ಪನ ನಿಗ್ಲಿಗೆಲ್ಲ ಮುಕ್ಕ ಸೆಟ್ ಬಂಡತು. ಜಾಸ್ತಿ ವೀಡಿಯೋಸ್ ಪಾಡೊಂದಿಜ್ಜಾಂಡ್ ಪಂಡ ಬೋರ್ ಆವು ಪಂಡತು. ಅಂಡ ಊರುಗು ಬತ್ತೆ ಪಂಡ ದಿನಕ್ಕೊಂಜಿ ಬೇಲೆ. ಸೊ ಇನಿ ನಮಕ್ ಬೀಜ ಕೊಯ್ಪುನ ಬೇಲೆ ಉಂಡು. ಬೊಕ್ಕ ಎಲ್ಲೆ ಬತ್ತುಂಡ ಎಲ್ಲೆ ನಿಗ್ಲೆಗ್ ಬಜ್ಜೆಗಲೇರುಂಡು. ಎಲ್ಲಂಜಿ ಬತ್ತರ್ದಂಡ ಮರ್ದ್ ಬುಡರುಂಡು. ಆಯ್ತೆಲ್ಲಂಜಿ ಬತ್ತರ್ದಂಡ ಗೊಬ್ಬರ ದೆಪ್ಪರುಂಡು. ಆಯ್ತೆಲ್ಲಂಜಿ ಬತ್ತರ್ದಂಡ ತೋಟದ ಬೇಲೆ ಉಂಡು. ಅಂಚ ದಿನಕ್ಕೊಂಜಿ ಬೇಲೆ ಉಂಡು, ತಿಂಗೊಳುಗೊಂಜಿ 30 35 ಬೇಲೆ. ಅಂಚ ಇನಿ ನಮಕ್ ಬೀಜ ಕೊಯ್ಯರುಂಡು. ಅಂಚ ಇನಿ ನಿಗ್ಲೆಗ್ ಫುಲ್ಲು ಎಂಕಲ್ನ ಬೀಜದ ಗುಡ್ಡೆಲ ಬೊಕ್ಕ ಬೀಜದ ಬೇಲೆ ಇಂಚ ಮಲ್ಪಾಂದೇನು ಎನ್ನ ವ್ಲಾಗ್ ತೋಯ್ಪಾಂದುಲ್ಲೆ ಗಾಯ್ಸ್. ಬೊಕ್ಕ ಇತ್ತೆ ಊರುಟು ಒಂಜಿ ರಡ್ಡ್ ಬರ್ಸ ಬತ್ತುನು. ಅಂಚ ಈ ಟೈಮ್ ಇಟ್ಟು ತೇರು ಪೂರ ಇಲ್ಲದ ಒಂಜಿ ಖಾಲಿ ಗುಡ್ಡೆನು ಜೆ ಸಿ ಬಿಡು ಫುಲ್ಲು ಮಲ್ಚಿಂಗ್ ಮಲ್ತಿತ್ತು. ಐಟ್ ಒಂಜಿ ಕಂಗುದೈ ತಾರಿದೈ ಇಜ್ಜಂಡ ರಬ್ಬರ್ ಮಿನಿ ಏರಲ್ಲ ಮಿನಿ ಪಾಡೋಡು ಒಂದು ಯೋಚನೆ ಮಲ್ತೊಂದುಲ್ಲೆರ್. ನಿಗ್ಲೆಗ್ ಒಂಜಿ ಸೆಕೆಂಡ್ ಥಾಟ್, ನಿಗ್ಲೆಗ್ ಬೀಜದ ದೈದಾಗ ಐಟ್ ಪಾಡೊಲಿ ಅನ್ಪುನ ಒಂಜಿ ಇನ್ಫಾರ್ಮೇಷನ್ ಕೊರ್ಪೆ. ಪ್ಲಸ್ ಎಂಕಲ್ನಲ್ಲಿ ಏಚ್ ಬೀಜದ ಗುಡ್ಡೆ ಉಂಡು. ಬೊಕ್ಕ ಐಟ್ ಬೀಜ ನಂಡ ಬಜ್ಜಿ ಒಂಜಿ ಜಸ್ಟ್ ಬೀಜದ ಮಾತ್ರ ಇತ್ತು ಗಾಯ್ಸ್. ಐಟ್ ಏತ್ ಪ್ರಯೋಜನ ಉಂಡು, ಒಂಜಿ 10 12 ಪ್ರಯೋಜನ ಆಪುಂಡು ನಾಕ್. ಅಂಚ ಅವು ಪೂರ ದಾದ ಪೂರ ಉಂಡು ನಿತ್ತ ವೀಡಿಯೋ ನಿಗ್ಲೆಗ್ ಪನ್ಪೆ. ನಮಸ್ಕಾರ ಮಾಂತರಿಗ್ಲ ಗಾಯ್ಸ್. ನಮ್ಮ ಈ ನಿತ್ತ ಬೇರೆದಾಯ್ತಾಂಡ ಬೀಜ ಕೊಯ್ಪುನ. ಆ್ಯಕ್ಚುಲಿ ಬೀಜ ಕೊಯ್ಪುನ ಅಂದ ಒಂಜಿ ಕಾನ್ಸೆಪ್ಟ್ ಇಜ್ಜಿ, ಬೀಜ ಪೆಜ್ಪುನ ಅಂದ್ ಮಾತ್ರ ಇಪ್ಪುನ ಕಾನ್ಸೆಪ್ಟ್. ते ಬಕೆಟ್ ಪೂರ ರೆಡಿ ಆತನ ಕೈಟ್. ಬೊಕ್ಕ ಕೊಕ್ಕೆ ಬಟ್ಟಿ ಪೂರ ಗುಡ್ಡೆಡೆ ಉಂಡುಗೆ. ಅಂಚ ಒಂದು ನಮ್ಮ ಗುಡ್ಡೆಗೆ ಪೋಪುನ ಸಾದಿ ದೆಟ್ಟ ಇಂಚ ಸ್ಟ್ರೈಟ್ ಪೋತು ಲೆಫ್ಟ್ ದೆತ್ತ ನೋಡು. ಬೊಕ್ಕ ನಮಕ್ ಒಂದು ನಮ್ಮ ಚೀಯದ ಪೆಟ್ಟಿಗೆ ಬೀಜದ ಗುಡ್ಡೆಗೆ ಪೋಪುನ ಸಾದಿಟ್ ಉಂಡು. ಇತ್ತೆ ಒಂತೆ ದೊಂಬು ಉಂಡು ಇನ್ನ ಬಾಕಿಲಿಗೆ. ಮೂಲು ತೂವೊಲಿ ಇತ್ತೆ ಮಾತ ಕೆಲೆಂಜಿಲ್ ಇತ್ತೆ ಬೇಲೆ ಪೋವೊಂತುಲ್ಲ. ದೆಟ್ಟ್ ಒಂಜಿ ಪೆಟ್ಟಿಗೆಟ್ ಕಮ್ಮಿಟಂಡ ಒಂಜಿ 30,000 ಜಾಸ್ತಿ ಕೆಲೆಂಜಿಲ್ ಇಪ್ಪ. ಅಂಡ ಮಾಂತ ಕೆಲೆಂಜಿಲ್ ಇತ್ತುಲೆ ಬೇಲೆಟುಲ್ಲ. ಮಾಂತ ಇತ್ತೆ ಆಫೀಸ್ಗೆ ಪೋಪುನ ಬರ್ಪುನ ಮಂದೊಂದುಲ್ಲ, ಮಾಂತ ಜಾಬ್ಡುಲ್ಲ. ಅಂಡ ಎನ್ನ ಒಂಜಿ ಕ್ವಶನ್ ಗಾಯ್ಸ್, ಈತ್ 30,000 ಒಂಜಿ ಇಲ್ಲಲ್ಲಿ ಇತ್ತಿನಲ್ಲ ಮಾಂತವಲ್ಲ ಜಾಬ್ಡುಲ್ಲ. ಅಂಡ ಯಾನ್ ಇಲ್ಲಲ್ಲಿ ಒರ್ರಿ ಇಪ್ಪುನ. ಅಂಡ ಎಂಕ್ ಜಾಬ್ ಇಜ್ಜಿ, ಅವು ದಾಗಿನ ಒಂಜಿ ಕಮೆಂಟ್ ಅನ್ಪುಲೆ. ಬೊಕ್ಕ ವಿಷಯದ ಬಂಡ ಇತ್ತೆ ಮುಲ್ಪ ಊರುಟ್ಲ ದೊಂಬದ ಬೆಟ್ಟು ತಡೆರ ಒಂದಿಜ್ಜಿ ಏರೆಗ್ಲ. ಅಂಚ ಈ ಗುಡ್ಡದ ಬೇಲೆ ದಿನ ಪೂರ ಇತ್ತೆ ಆಯ್ನಾತ ಬೇಗ ಶುರು ಅನ್ಪುಂಡು. ಅಂಡ ನೆರ್ಲು ಇಪ್ಪುನಾಗ ಬೇಗ ಬೇಲೆ ಶುರು ಮಲ್ತುಂಡ ಒಂತೆ ಆರಾಮಟ ಬೇಲೆ ಆಪುಂಡು. ಅಂಡ ಇತ್ತೆ ಗಂಟೆ ಒರಂಬ ಆಂಡ್. ಇತ್ತೆ ದೊಂಬುದ ಪೆಟ್ಟಲ ಇತ್ತೆ ಎಂಕಲ ಬೀಜ ಕೊಯ್ಯರ ಶುರು ಮಲ್ತಿನ ಆತು. ಇತ್ತೆ ಫಸ್ಟ್ ಮರ. ಬೊಕ್ಕ ಒಂದು ಎಂಕಲ್ನ ಬೀಜದ ಗುಡ್ಡೆ. ಇತ್ತೆ ಅಮ್ಮ ಮೂಲು ಫಸ್ಟ್ the ಮರದೇನು ಕೊಯ್ಯೊಂದುಲ್ಲೆರ್. ಪಂಡ ಏನು ಒಂತೆ ದಿನ ಕುಡ್ಲಡಿತ್ನೇರ್ತಾತು ರೂಮುಟೆ ಒಂತೆ ಬಡ್ಡು ಬರ್ತದೆ. ಇಜ್ಜಿನಂಡ ಏಪಲ ತೋಟದ ಗುಡ್ಡೆದ ಬೇಲೆ ಇರ್ತಾತೆ ಉದಾಸೀನ ಇಜ್ಜಾಂಡೆ. ಮೂಲಿಂದ ಬಿಡ್ತಾರ, ಮೂಲು ಬಿಡ್ತಾರ ಒಂಜಿ. ಗಾಯ್ಸ್, ಬುಕ್ಕ ಮೂಲು ದಾದ ತೂವೊಂದುಲ್ಲಾರ್ ದೆಕ್ ಚೆನ್ನರೆ ವಲ್ಲ ಅನ್ಪುಣ ನಿಗಲು ಕೇಂದಿಪ್ಪರು. ದೆನ್ ನಮ್ಮಂಚಿ ಇಲ್ಲೊಕ್ಕೆಲ್ ಪೂರ ಆನಗ ದೆನ್ ಇಲ್ಲತ ಸುತ್ತಲ ಕಟ್ಟುಪೇರು ಇಲ್ಲೊಕ್ಕೆಲ್ ತಾನಿ. ಅಂಚ ದೆನ್ನೊಂದು ದಾಯಗ ಕಟ್ಟುನಾಂದು ಇತ್ತೆ ಅಮ್ಮಟಗೆಂಡೆ ಆರೆಗ್ ಗೊತ್ತಿಜ್ಜಿ ವಿಷಯ. ಇನ್ನ ಕಟ್ಟುಪೇರಂದು ಗೊತ್ತುಂಡು, ದಾಯಗಂದು ಗೊತ್ತಿಜ್ಜಿ. ಅಂಚೊಂದು ದಾಯಗ ಕಟ್ಟುನಾಂದು ನಿಗಲೇರ ಮೀನಿ ಗೊತ್ತಿತ್ತು ಒಂಜಿ ಪನ್ಲೆ ಗಾಯ್ಸ್. ಏರ್ಲೋರ ಮಣಿ ಪೊರ್ಚೋರ ಕೆಬಿಗೊರ್ಲೆ. ಅಂಚ ಊರುಗು ಬತ್ತೇನಂಡ ಇಡೀ ದಿನ ಪಕ್ಕಿಲಿನವು ಮಾತ್ರ ಒಂಜಿ ಶಬ್ದ. ಈ ಗಾಡಿತ ವಾಡು ಬೇತೆ ಒವ್ವುಲ ಶಬ್ದ ಇಜ್ಜಿ. ಅಂಚ ಒಂಜಿ ನೆಮ್ಮದಿ ಮನಸ್ಸಿಗೆ ಊರುಟ ಇತ್ತೆ ಬಂಡ. ಇತ್ತೆ ಎಲ್ಲೆಡ್ ಮುಗಲ್ ಬಾಂಡೆ. ಬೊಕ್ಕ ಇಂಚಿ ಇಂಚಿ ಕೊಯ್ಯೊಂದು ಬತ್ತೆ ಎಂಕಲ ಒಂದು ಅಂಚಿ ಕೋಡಿ ಮುಟ್ಟಲು ಉಂಡು. ಇತ್ತೆ ಅಂಚಿ ತೋಯ್ಬ ನಿಗಲಿಗೇನೆ ಒಂದು. ಇತ್ತೆ ಅಪ್ಪಲ ಬತ್ತೇರು ಕೊಯ್ಯರಗ ಬೀಜ. ಬೊಕ್ಕ ಪನ್ನೊಂಡ ಒಂದಿತ್ತೆ ಬೀಜ ಶುರು ಆಪುನ ಟೈಮ್ ಆತು, ಒಂದಿತ್ತೆ ಬೀಜ ಮುಗಿಪುನ ಟೈಮ್. ಎಂಕಲ ಒಂದು ಫುಲ್ ಕಸಿ ಮರ ಏನಿರ್ತಾತು. ಒಂದು ಜನವರಿ ಇರ್ತೇ ಶುರು ಆತುಂಡು. ಅಂಚ 3 ತಿಂಗಳು ಎಂಕಲ್ನ ಬೀಜದ ಬೇಲೆ. ಅಂಚ ನನ್ನ ಒಂಜಿ ಒಂಜಿ ನಾಲೈದು ಸರ್ತಿ ತಿಕ್ಕು ಬರ್ರಗ್. ನಾಲೈದು ಸರ್ತಿ ಇಜ್ಜದಪ್ಪ, ಒಂಜಿ ರಡ್ಡ್ ಮೂರು ಸರ್ತಿ ತಿಕ್ಕು ಬರ್ರಗ್. ಅಲ್ಲಲ್ಲ ಒಂಜೋ ಒಂಜಿ ಬೀಜ ಕೆಲವೊಂಜಿ ಮರಟ್ ಪೂರ ಸುರು ಆಣಗ ಇಪ್ಪುಜಿ, ಲಾಸ್ಟ್ ಮುಗೀನ ಕಾಪುನ. ಒಂದೆಟ್ಟು ತೂವೊಳಿ, ಒಂದೆಟ್ಟು ಸ್ಟಾರ್ಟಿಂಗ್ ಟಾತಿಜ್ಜಂಡ್ ಇತ್ತೆ ಲಾಸ್ಟ್ ಗಾಣಗಿತ್ತೆ ಬೀಜ ಪತ್ತುಂಡು ಅಂತೆ. ಬೊಕ ಯಾನ್ ಫಸ್ಟ್ ಸ್ಟಾರ್ಟಿಂಗ್ ಬೀಜನ ಕೊಯ್ಪುನ ಸೀನ್ ಇಜ್ಜಿ, ಬೀಜನ ಪೆಜ್ಪುನ ಮಾತ್ರ ಸೀನ್ ದಾಯ ಪಣ್ಣಾಂಡ. ಬೀಜನ ಕೊಯ್ಂಡ್ನಂಡ ಇಟ್ಟು ಫಲ ಪೂರ ದಾಯ್ತಿಪ್ಪುಂಡು, ಅವು ಫಲ ಪೂರ ಉದುರುಂಡು. ಫಲ ಉದುರುಂಡ ಬೀಜ ಆಪುಂಡು ಅಂತ ಕಮ್ಮಿ ಆಪುಂಡು. ಅಂಚಾತ್ ಆಲ್ಮೋಸ್ಟ್ ಮಾಂತಿರ್ಲ ಬೀಜನ ಪೆಜ್ಪುನ ಮಾತ್ರ ಬೂರ್ನೇನು. ಎಂಕಲಂಡದಿನ್ ಕೊಯ್ಪಲ್ಲ ಪಂಡ ಸರಾಗ ಬರೋಂದು ಪೆರಗ ಒಂದು ಮುಲ್ಪ ಬಾವಿಲಿ ಬುಕ ಕೆಲವು ಪೆರಗುಡೆ ಇಪ್ಪಂಜಿ ಪೂರ ಬತ್ತು ಪೂರ ಹಾಲು ಅನ್ಪುಂಡು. ಅಂಚಾತ್ ಎಂಕಲ ಕಾಯನ ಪೂರ ಇತ್ನೆಲ್ಲ ಕೊಯ್ಯೊಂದು ಪೋಪ. ಇತ್ತೆ ಒಂತೆ ಬಚ್ಚಿನಂತೆ ರೆಸ್ಟ್ ತನ್ನೋದಿಲ್ಲ, ಅಪ್ಪ ನೀರು ಬರೋಂದುಲ್ಲೇರು ಗಾಯ್ಸ್. ಇತ್ತೆ ಗಂಟೆ ಒಂಜಿ 10:45 ಎಂಕಲ್ನ ಗುಡ್ಡೆತ ಒಂಜಿ ಸೈಡ್ ಫುಲ್ ಬೀಜ ಕೊಯ್ತಿ. ಇತ್ತೆ ಒಂತೆ ರೆಸ್ಟ್ ತನ್ನೋದಿಲ್ಲ. ಅಂಚ ಇತ್ತೆ ಒಂಜಿ ಡೈಲಾಗ್ ನೆಂಪಂಡು, ಇದ್ರೆ ಅವು ನಮ್ಮ ನೆಮ್ಮದಿಯಾಗಿರಬೇಕು ಅಂದು. ಅಂಚ ಏನು ಪನ್ಪುನಂಡ ನಮಕ್ ಒಂಜಿ ನೆಮ್ಮದಿಯ ಜೀವನ ಅಂಡ ಅವು ಕೃಷಿ ಜೀವನ, ಹಳ್ಳಿ ಜೀವನ. ಇತ್ತೆ ಊರುಗು ಬತ್ತಿನ ಮಾತ್ರ ಇಂಚಿತ್ನ ಬೇಲಿಕ್ಕುಂಡು ದಿನೋಲ ನಮಕ್ ಶರ್ರಗ್ ಬಚ್ಚಿನಂಡಲ ಮನಸ್ಸುಗೊಂಜಿ ಒಂಜಿ ನೆಮ್ಮದಿ. ಮೂಲು ಯಾಮಾರಟ್ಟು ಜೆತ್ತೊಂಡೆ ಅಂತೆ ಹೊರ್ತು ಅಪ್ಪಲ ಅಮ್ಮಲ ತಿರ್ತುಗುಲೊಂತೀರಿ. ಅಂಚಿತ್ತೆ ಒಂಜಿ ಕಾಲು ಗಂಟೆ ರೆಸ್ಟ್ ತನಕ ಬೊಕ್ಕ ನನ್ನ ಒಂಜಿ ಸೈಡ್ ಅಂಚಿ ಸೈಡ್ದವು ಬೀಜದ ಒಂಜಿ ಕೊಯ್ಯರ ಬಾಕಿಂಡು. ಅವು ಅಂಡಿತ್ತೆ ಇನಿ ಮಧ್ಯಾಹ್ನ ಊಟನೇ ಅವು ಪಂಡ ಒಂದಿತ್ತೆ ಬೀಜ ಮುಗಿಪುನ ಟೈಮ್ ಆಯ್ತು. ಆಣಿ ಅಂಡ ಎಂಕಲಿಗೆ 2 ದಿನ ಬೋಡಾಪಿತಂಡೆ, 3 ಜನಕ್ಕೆ ಸೇರ್ತೆ 2 ದಿನ ಎಲ್ಲ ಅವರವರ ಬಾಕಿ ಆಪೈತಂಡೆ. ಒಂಜಿ 4 ದಿನ ಏರಿಗೆ ಅವ್ರು 2 ಜನಕ್ಕೆ ನಿಗಲೆ ಗಾಯ್ಸ್. ನಿಗಲೆಗೆ ಒಂಜಿ ಇತ್ತೊಂಜಿ ಇರಿಂಟಿ ಬುಲ್ಪುನ ಕೇಂಡ್ ಒಂದಿಪ್ಪು ಒಳ್ಳೊಳ್ಳೋ ಮರಟ್ಟುಂಡು ಕಿರಿ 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 ಇಂದು. ಅಂಚ ನಮ್ಮಂಚಿ ಅವು ಇರಿಂಟಿ ಬುಲ್ತುನದಂಡ ನನ್ನ ಬರ್ಸ ಗಿಟ್ಟ ಬತ್ತನಿಂದ ಒಂಜಿ ನಂಬು ನಮ ಅಂತ. ಅಂಚ ನನ್ನ ಒಂಜಿ ಬರ್ಸ ನಮ್ಮಂಚಿ ಇಲ್ಲಿತ್ತೆ ಬಾರಿ ಬೇಗ ಇಪ್ಪು. ಈ ದೊಂಬುಗೆ ನೀರು ಪರ್ನಾತೆ ತರುಜಿ ಐನೆರಡು ಬೀಜದ ಪರ್ದ ಮೀನು ತಿಂದರ್ದಂಡ ಬುಕ್ಕಲ ಭಯಂಕರ ಸೆಕೆಪ್ಪುನಲ್ಲ ಅಂಗತ್ನೆಲ್ಲ ಹಾಕೊಂಡು ನಾನು ಒಂತೆ ಗುಳ್ಳುತು ಬೇಲೆ ಶುರು ಮನ್ಪುಗ. ನಮ್ಮ ರೆಸ್ಟ್ ಪೂರ ಆತಿತ್ತೆ ವಾಪಸ್ ಬೇಲೆ ಶುರು ಮಲ್ತ. ಒಂದಿತ್ತೆ ರಡ್ಡು ಬಾಲ್ದಿ ಉಪವಾಸ ಮಿದ್ದೆಟ್ಟು ಫುಲ್ ಅಂಡು ಅಂಚದೆಣ್ಣೆ ಪೂರ ಬಟ್ಟಿಗೆ ಬಾರ್ತಿತ್ತೆ ಉಪವಾಸ ಮಿತ್ತು ಬರೋದಿಲ್ಲ. ಇತ್ತೆ ಪೊರ್ತು ಇತ್ತೆ ಮಧ್ಯಾಹ್ನದ ಹೊಂಡ್ಲ ಇತ್ತೆ ಒಂತೆ ಮೊಗಲ್ ಬರ್ತದೆ. ಅಂಚಾದಿತ್ತೆ ಮಲ್ಲ ಬಚ್ಚೊಂದಿಜ್ಜಿ ಬೇಲೆ ಒಂಜಿ ಇಲ್ಲಿ ಸಾಗೊಂದುಂಡು. ಇತ್ತೆ ಎಂಕಲ್ನ ಗುಡ್ಡೆದ ಟಾಪ್ ಮೋಸ್ಟ್ ಪ್ಲೇಸ್ ಉಲ್ಲ ಒಂದು ಎಂಕಲ್ನ ಜಾಗೆದ ಟಾಪೆಸ್ಟ್ ಪ್ಲೇಸ್. ಒಂದು ಫುಲ್ಲು ಬೀಜದ ಗುಡ್ಡೆ ಒಂದೆಟ್ಟು ಚೀತ ಪೆಟ್ಟಿಗೆ ತೀರ್ತಂಜಿ ನಾಲೈನೆ ಬೀಜ ಪೂರ ಎಡ್ಡೆ ಆಣದಂಡ ಒಂಜಿ ಕೊಯ್ಯರ ಬರೆಯಲ್ಲ ಒಂಜಿ ಖುಷಿ ಮಾಂತ ಮರಟ್ಲ ಎಡ್ಡೆ ಬೀಜ ಬತ್ತೋಡು ಒಂಜಿ ಒಂಜಿ ಮರಟ್ ಅಲ್ಲಲ್ಲ ಉಂಡು ನಂಡ ಒಂಜಿ ಬೇಲೆಲ ಉದಾಸೀನ. ಗಾಯ್ಸ್ ಮಧ್ಯಾಹ್ನ ಊಟ ದಾಂಡ ಬೇಲೆ ಎಂಕಲ್ನ ಬೀಜ ಕೊಯ್ಪು ನಾವು. ಅಂಚೆ ಇತ್ತೆ ಪೊಟ್ಟೆ ಅರ್ಕಟ ಬಾರ್ತನ ಮಂಡತ್ತು ನನ ಮಧ್ಯಾಹ್ನ ತುಕ್ಕ ಒಣಸ್ ಮಲ್ತದ ಶುರು ಮಲ್ಪಗಂದಂತ ಎಂಕಲ ಬತ್ತ ಒಣಸ್ ಮಲ್ಪರೆಗ್. ಇತ್ತೆ ಈತ ಬೀಜ ಆಂಡ್ ಇನಿ ತಿಕ್ಕ ನಾವು ನನ್ನ ಮಧ್ಯಾಹ್ನ ತುಕ್ಕದವು ಉಪವಾಸ ಉಂಡು. ಅಂಚ ನನ್ನ ಅತ್ತ ಬೇಲಿನ ಮಧ್ಯಾಹ್ನದ ಒಣಸ್ ಸಾತ್ ಶುರು ಮಲ್ಪಗ. ಬುಕ್ಕ ಬೀಜ ನಿಂಚ ಸೂಕೊಡು ದೆಕ್ಕೊಡು ಗಾಯ್ಸ್. ಅತನ ಐಟಿತ್ ಅಂಟು ಬುಕ್ಕ ಐಟ್ ಪರಂದು ಪೂರ ಪಾತೊಂದು ಇಪ್ಪುನತ ಅವು ಪೂರ ಪೋಪುಂಡು. ಬುಕ್ಕ ಒಂಜಿ ಎಲ್ಲಿಟ್ ಒಂಜಿ ಚಂಡಿ ಪೋಯಿನಾಟ ಒಂಜಿ ಉಳುಂಗತೆ ಬುಕ್ಕ ಸೀದಾ ಅಂಗಡಿಗೆ ಹೊರ್ಪುನ. ಗಾಯ್ಸ್ ಪರಂದು ತಿನ್ಪರ ಪುಳಿಲ ಚೀಪೆಲ ಅಂಚನೆ ಮಸ್ತ್ ನೀರುಲು ಉಂಡು ಒಂದೇ. ಅಂಚ ಪಂಡದ ನಿಗಲು ಜಾಸ್ತಿ ಪರಂದು ತಿನ್ನರ ಬೋಡ್ಚಿ. ಜಾಸ್ತಿ ಪರಂದು ತಿಂದಾರ ಬಂಡ ನಿಗಲು ವಾ ಮರತ್ತ ಪರಂದು ತಿಂತಾರೆ ಅವೇ ಮರತ್ತ ಅಡಿಟ್ಟು ಕತ್ತಲೆ ಬತ್ತು ಜಪ್ಪಡವು ದಾಯ ಬಂಡ ಬೀಜದ ಪರಂದು ತಿಂದ್ರೆ ಭಯಂಕರ ಸೆಕೆ ಆಪುಂಡು. ಬೊಕ್ಕ ಒಂಜಿ ನಾಳೆನ ಪರಂದು ತಿಂದಾರ ಇಚ್ಚಿಂತ ಸೆಕೆಕ್ ಸೈತೇವು. ಅಂಚ ಜಾಸ್ತಿ ಪರಂದು ತಿನ್ನರ ಬೋಡ್ಚಿ. ಒಂಜಿ ರಡ್ಡು ಮೂಜಿ ಪರಂದು ಆಸೆಗೆ ಮಾತ್ರ. ಗಾಯ್ಸ್ ಬುಕ್ಕ ಒಂದು ಎಂಕಲ್ನ ಬೀಜದ ಗುಡ್ಡೆ ದೆಟ್ಟೊಂಜಿ ಕಮ್ಮಿ ಟಂಡ ಇತ್ತೊಂಜಿ 350 ಉಂಡು. ದೆಕ್ಕು ಪೂರ ಒಂಜಿ ಆಜಿ ವರ್ಷ ಆವು. ಪಂಡ ಒಂದು ಆನಿ ಕೊರೋನಾ ಟೈಮ್ ಉಂಟು ಎಂಕಲದಿನ ಕೇರಳದಾಗಲಿಗೆ ಲೀಸ್ ಕೊಡ್ತಿತ್ತ. ಅಂಚದಿಟ್ಟು ಫುಲ್ಲು ಇಡೀ ಗುಡ್ಡೆಟು ಒಂದು ಪೈನಾಪಲ್ ಬರ್ತಿತ್ತೀರಿ. ಅಂಚ ಅವು ಆನಿರ್ತು ಬುಕ್ಕ ಎಂಕಲದೆಟ್ಟು ಬೀಜದ ಗುಡ್ಡೆ ಪಾಡ್ನ. ಆತನಗ ಸುಮಾರು ಜನ ಬಂದಿತ್ತೀರಿ ನಿಗಲಿಗೆ ದೆಟ್ಟು ದೆಟ್ಟು ಕಂಗು ದೈ ಪಾಡ್ದು ಲೆತ್ತ ಅಂದು ಬೀಜದ ಗುಡ್ಡೆ ಪಾಡ್ನಾಗ. ಬುಕ್ಕ ಎಂಕಲದೆಟ್ಟು ಫುಲ್ ಬೀಜ ತವೆ ದೈ ದಾಯಗ ಪಾಡ್ನ ಬಂಡ. ಇತ್ತೆ ಬೋಡೆನಾತ್ ನೀರು ಉಂಡು ಪಂಡ ದೆಟ್ಟು ದೈಲ ಪಾಡ್ತೊಲಿ ಅಂಡ ನೀರು ತೊಂತೆ ಸಮಸ್ಯೆ ಇಪ್ಪುನೆರ್ತಾತ್ ಆಯ್ನಾತ್ ನೀರು ಕಮ್ಮಿ ಯೂಸ್ ಮಲ್ತುತು ಮನ್ಪುನಂಚಿತ್ತಿನ ಕೃಷಿನ ಮಲ್ಪಕ ಪಂಡದು ಇತ್ತೆ ದೆಕ್ಕ್ ಬೀಜದ ಪಾಡ್ನ ಪಂಡ ಬೀಜದ ಗುಡ್ಡೆಗ್ ನಮಕ್ ನೀರು ಪಾಡೊಡು ಇಜ್ಜಿ ಬೊಕ್ಕ ಇಲ್ಲಲ್ ಪೆತ್ತ ಕೈಕಂಜಿ ಪೂರ ಇಪ್ಪುನೆರ್ತಾತ್ ನಮಕ್ ಸಪ್ಪು ಬಜವು ಪೂರ ಬೋಡಾಪುಂಡು ಅಂಚ ಬೀಜದ ಗುಡ್ಡೆ ಮಲ್ತಿನದು ಪಂಡ ನಮಕ್ ಬೋಡೈನಾತ್ ಸಪ್ಪು ಪಂತಿ ಬೊಕ್ಕ ಈ ಬಜವು ಪೂರ ತಿಕ್ಕುಂಡು. ಅವತ್ತಂತ ಇತ್ತೆ ಈ ಗ್ಯಾಸ್ ಇಜ್ಜಂದ ಟೈಮ್ ಇಟ್ಟು ನಮಕ್ ಇತ್ತೆ ಕಣಕ್ ಪೂರ ಆವಡುಂಡ ಈ ಗಾಲಿಗ್ ಇಜ್ಜಂಡ ಮರ ಪರತ್ತಾತ್ ಪೂರ ಸೈಪುಂಡು ಇತ್ತೆ ಮುಲ್ತು ಬೋಲಿ ಅಂಚ ಮರ ಮೀನಿ ಪೂರ ಸೈತಿಂದಂಡ ಐಕ್ ಮಂಡೆಚ್ಚ ಅಂತನೇ ರಿಜ್ಜಿ ಇನ್ನೊಂಜಿ ನಮಕ್ ಕೊತ್ತವರೆಗೆ ಆಪುಂಡು ಇಲ್ಲಡೆ ಗಡುಗೆಗ್ ಬೊಕ್ಕ ಆಡೆ ಒಂಜಿ ನಾನೊಂಜಿ ದೈ ನಂಡ ಆತೆ. ಬೊಕ್ಕ ಈ ಬೀಜ ಗುಡ್ಡೆಡ್ ಫುಲ್ ಒಂದು ಬೀಜದ ಮರ ಮಾತ್ರ ಅತ್ತೆ ದೆಟ್ಟೆಂಕಲ ಮಾಂತ ಮರತ್ತ ನಡುಟ್ಟು ಒಂಜೊಂಜಿ ಕೊಕ್ಕದ ಇಲ್ಲ ನಡ್ತಾ ಮುಲ್ತು ಬೋಲಿ ನಿದ್ದೆ ಬಾರಿ ಸೋಕು ಬತ್ತುಂಡೆ ಅಂಚನೆ ಮೂಲು ಬೊಕ್ಕ ಮೂಲೊಂಜಿ ಮೂಲೊಂಜಿ ಬೊಕ್ಕ ಅವು ಮೂಲೊಂಜಿ ನಡುತ್ತೆ ಪ್ರತಿ ಮರತ್ತ ನಡುಟ್ಟು ಒಂಜೊಂಜಿ ಕೊಕ್ಕದ ಇಲ್ಲ ನಡ್ತಾ ಪಂಡ ಕೊಕ್ಕಗ್ಲ ಮಲ್ಲ ನೀರು ಬೋರ್ಡ್ ಆಪುಜಿ ಪಂಡತ್ then ಬೀಜದ ಗುಡ್ಡೆಟ್ ನಡ್ತನ ಅಂಚನೆಗೆ ಬೀಜದ ಗುಡ್ಡೆ ಪಾಡಿರ್ನಂಡ ನಡು ನಡು ಕೊಕ್ಕದ ಇಲ್ಲ ನಡುಲಿ. ಬೊಕ ಪ್ರತಿ ಮರಕ್ ಒಂಜೊಂಜಿ ಎಡ್ಡೆ ಮುಂಚಿದ ಬಲ್ಲೆಲ ಬುಡ್ತುಂಡು ಒಂದು ಪೂರ ಕರ್ನ ವರ್ಷ ಬುಡ್ನ ಬಲ್ಲು ಕೆಲವು ಪೂರ ಸೈತುಂಡು ಸೈತನಾಡೆ ಪೂರ ವಾಪಸ್ ನಡ್ರುಂಡು ಅಂಚ ಕೆಲವು ಪೂರ ಬಾರಿ ಸೋಕು ಬತ್ತುಂಡು ಇತ್ತೆ ನೆಟ್ಟಿತ್ತೆ ತೂವೊಲಿ. ಬೊಕ್ಕ ಎಂಕಲ್ ಇತ್ತೆ ಒಂತೆ ಚೀಯ ತೋಕ್ಕೆಲ್ಲ ಸಾಂಕೊಂದು ಇಪ್ಪುನೆರ್ದಾತ್ ಒಂದು ತೋಟ ಪಾಡೆನಂಡ ಐಕ್ ನೀರು ಪಾಡ್ಬಾತ ನೀರು ಪಾಡ್ಪಂದಂಡ ಇಟ್ಟು ಚೀಯತ ಪೆಟ್ಟಿಗೆ ದಿಡ್ರಾಪಜಿ ಅವು ನೀರು ರಾನಾಗ ಕೆಲಂಜಿಲೆ ಗುಪ್ಪದ್ರಾಪುಂಡು ಅಂಚ ಬೀಜದ ಗುಡ್ಡೆಟ್ಟಂಡ ನಮಕ್ ಏತ್ ಪೆಟ್ಟಿಗೆಲ್ಲ ನಮಕ್ ಸಾಂಕೆರಾಪುಂಡು ಒಂದಿತ್ತೆ ಬೀಜದ ಗುಡ್ಡೆಟ್ ಇಪ್ಪುನ ಎಂಕಲ್ನ ಒಂಜಿ ಚೀಯತ ಒಕ್ಕೆಲ್ ಸುಮಾರು ಗಿಟ್ಟ ಪೋಯೆರೆ ಗಿಟ್ಟ ಪೋಂಡ ಇಂಚ ಲವ್ ಬೈಟ್ ಕೊರ್ಪುಂಡು ನಿಕ್ಲೆಗ್ ಒಂದಿತ್ತೆ ಮುಳ್ಳು ಬುಡ್ತುಜಿ ಮುಳ್ಳು ಬುಡರೆ ಕಾತೊಂದುಂಡು. ಒಂದು ಮುಳ್ಳು ಬುಡ್ತುಜಿ ಅಂಚಾತ್ ಅವುಲ ಬತ್ಕಂಡೆ ಅವಳ ಮಿನಿ ಮುಳ್ಳು ಬುಡ್ತುನಂಡ ಅವು ಸೈತು ಎಲ್ಲಿಟ್ಟು ಬೇಣ ಇತ್ತೆ ಮುಳ್ಳು ಬುಡ್ತುನಂಡ ಭಯಂಕರ ಕಿರ್ಬೋದು ಅಂಚ ನಮಕ್ ಬೀಜದ ಗುಡ್ಡೆ ಪಾಡೆಂಡ ನಮಕ್ ಚೀಯತ ಒಕ್ಕೆಲ್ಲ ದಿಡ್ರಾಪುಂಡು ಸುಮಾರು ಒಂದು ಇತ್ತೆ ಒಂಜಿ ಮುಳ್ಳು ದೀಡ್ತನ ಅಂಚನೆ ಓ ಅಲ್ಲೊಂಜಿ ಬೊಕ್ಕ ಓ ಅಲ್ಲೊಂಜಿ ತೋಜೊಂದಿ ಎಲ್ಲಿಡ್ ಸಾದಿಟ್ ಅಂಚ ನಮಕ್ ಚೀಯ ತೊಕ್ಕೆಲ್ಲ ಸುಮಾರು ನಮಕ್ ದೀಡರಾಪುಂಡು. ಗಾಯ್ಸ್ ನಿಗ್ಲು ಬೊಕ್ಕ ಒಂಜಿ ಬೀಜದ ಗುಡ್ಡೆ ಮಿನಿ ಪಾಡಿರ್ದಂಡ ದೆಟ್ಟು ನಮಕ್ ಮಸ್ತ್ ಉಪಕಾರ ಆಪುಂಡು ಪಂಡ ನಮ್ಮಲ್ಲಿ ಪೆತ್ತ ಕೈ ಕಂಜಿ ಉಂಡು ಪಂಡ ನಮಕ್ ಸಪ್ಪು ತಿಕ್ಕುಂಡು ಪಂತಿ ತಿಕ್ಕುಂಡು ಅಂಚನೆ ಬಜವು ತಿಕ್ಕುಂಡು ನಮಕ್ ಹೈಯೆಸ್ಟ್ ಅಂಚ ಕಿದೆಕ್ ಪಾಡ್ರೆಗ್ ಬಜವುಲ ಆಪುಂಡು. ಬೊಕ್ಕ ಮೂಲು ಈ ಮರತ್ತ ಪೂರ ಗೆಲ್ಲು ಪೂರ ದಾದ ತಿರ್ತು ಪೋತುಂಡು ಇನ್ನು ಪೂರ ಕಡ್ಪೆರುಂಡು ಪಂಡ ಬಜವರವರೆಗ್ ಬೊಕ್ಕ ಕೊಯ್ಯರೆಗ್ ಪೂರ ಪೋರ ಬಂಗ ಆಪುಂಡು ಅಂಚ ದೆನ್ನು ಪೂರ ಕಡ್ತುಂದಂಡ ಒಂಜಿ ಮರಲ್ದ ಕಣಕ್ ಈ ಗುಡ್ಡೆಡ್ ಇಡೀ ತಿಕ್ಕುಂಡು ಅಂಚ ಕಣಕ್ಲ ಬೊಕ್ಕ ಮಂಡೆ ಬೆಚ್ಚ ಈ ಗ್ಯಾಸ್ ಇಜ್ಜಿನ ಟೈಮ್ ಬೊಕ್ಕ ಮೂಲು ಮರ ದಾದ ಉಂಡು ಒಂದೊಂಜಿ ಮರ ಮೂಲು ಇತ್ತುಂಡ ಓ ಮೂಲೊಂಜಿ ಮರ ಉಂಡು ದೆನ್ನ ನಡುಟು ಎಂಕಲ ಗುಂಡಿ ಪೂರ ಒಕ್ಕುದಾತುಂಡು ಪ್ರತಿ ಮರತ್ತ ನಡುಟು ಒಂಜೊಂಜಿ ಗುಂಡಿ ಒಕ್ಕುದ ಅಂಚ ದೆಟ್ಟು ನಿಗಲೆಗ್ ಬಜಿ ಬೀಜದ ಮಾತ್ರ ದೆನ್ನ ನಡುಟು ನಿಗಲೆಗ್ ಕೊಕ್ಕದ ದೈಲ ನಡೊಲಿ ಅಂಚನೆ ಬೇತೆ ಓನ್ಲಿ ಫ್ರೂಟ್ಸ್ ದೈ ನಿಗಲ ನಡ್ಪೆರಗೆ ನಡೆರಗೆ ಇಷ್ಟ ಉಂಡು ಪಂಡ ಫ್ರೂಟ್ಸ್ ದೈಲ ನಡೊಲಿ ಅಂಚನೆ ಅವು ಫ್ರೂಟ್ಸ್ ದೈ ಬೊಕ್ಕ ಕೊಕ್ಕತವು ಈ ಬೀಜದ ಪೂರ ಮಿತ್ತ್ ಪೋಣುದಂಡ ದೆಟ್ಟು ನಮಕ್ ಇಂಚ ಎಡ್ಡೆ ಮುಂಚಿದ ಬಲ್ಲ ಬುಡೆರಾಪುಂಡು ಅಂಚ ಜಾಗೆ ಒಂಜಿ ಚೂರ್ಲ ವೇಸ್ಟ್ ಆಪುಜಿ ಬೀಜದ ಬೀಜದ ಗುಡ್ಡೆ ನಿಗಲು ಪಾಡ್ಯೆರ್ ಪಂಡ ಅಂಚ ದೆಟ್ಟು ಇತ್ತೆ ಎಂಕಲ ಫುಲ್ ಪಾಡ್ದುಂಡು ಇತ್ತೆ ಒಂಜಿ ಆಜಿ ವರ್ಷ ಆತುಂಡು ಪಾಡ್ತೆ ಇತ್ತೆ ಮರ್ದ್ ಪೂರ ಇತ್ತೆ ಬುಡೊಂದು ಇತ್ತಿನೆರ್ದಾತ್ ಕರ್ನ ವರ್ಷ ಎಡ್ತು ಈ ವರ್ಷ ಒಂತೆ ಬೀಜ ಜಾಸ್ತಿ ತಿಕ್ಕುದುಂಡು ಇತ್ತೆ ಮಧ್ಯಾಹ್ನ ದುಕ್ಕ ಎಂಕಲ ಬೇಲೆ ಶುರು ಮಂತುಂಡು ಇತ್ತೆ ಅಂಚ ಸೈಡ್ ಇತ್ತೆ ಅಪ್ಪಲ ಅಮ್ಮಲ ಕೊಯ್ಯೊಂದು ಪೋತೆರ್ ಇಂಚ ಸೈಡ್ ಎಕಟ್ ನಮ ಕೊಯ್ತು ಪೂರ ಮುಗಿತ್ತುದ ಅಂಚ ನಿಗ್ಲೆನ ಇಲ್ಲದ ಜಾಗಟ್ಲ ಫುಲ್ಲು ಕಾಡು ಮರ ಉಂಡು ಐನ್ ಪೂರ ದೆತ್ತ್ ತೋಟ ಪಾಡ್ನದು ಪಂಡ ನಿಗ್ಲೆಗ್ ಒಂಜಿ ಬೀಜದ ಗುಡ್ಡೆ ಪಾಡ್ನವಲು ಒಂಜಿ ಯೋಚನೆ ಮನ್ಪೊಲಿ ಇತ್ತೆ ಒಂದು ಎಂಕಲ್ ಎಂಚ ದೆನ್ನ್ ಮಲ್ತದ ಪಂಡ ದೆನ್ನೊಂಜಿ ಟೆರೇಸ್ ತ ಲೆಕ ಒಯ್ತುದ ದೆಟ್ಟ್ ಬೊಕ ಇಂಚ ಸಾಲಾತ್ ಬೀಜದ ದೈ ಪಾಡ್ತನ ಉಂದೊಂಜಿ ಒಂಜಿ ಮರರ್ದ್ ಬೊಕ್ಕೊಂಜಿ ಮರಕ್ ಒಂಜಿ 20 ಫೀಟ್ದ ಗ್ಯಾಪ್ ಕೊರ್ತ ಬೊಕ ಐನ ಮಧ್ಯಟ್ ಕೊಕ್ಕದ ಇಲ್ಲ ನಡ್ತ. ಬೊಕ್ಕೊಂಜಿ ವಿಷಯ ಗಾಯ್ಸ್ ನಮ್ಮಲ್ಪ ಏತೇ ಬರ್ಸ ಬರಡ್ ಆಂಡ ಒಂಜಿ ಚೂರು ನೀರು ಇಂಚಿ ತೋಟದಂಚಿ ಜಪ್ಪುಜಿ ಇಲ್ಲದಂಚಿ ದಾಯೆಗ್ ಪಂಡ ಪ್ರತಿ ಮರತ್ತ ಬುಡಟ್ ಒಂಜೊಂಜಿ ಇಂಚ ಗುಂಡಿ ದೆತ್ತುದ ಉಂದು ಕಮ್ಮಿಡಂಡ ಇತ್ತೆ ಒಂಜಿ 350 ದೈ ಉಂಡುಂಡ ಪ್ರತಿ 350 ದೈತ ಬುಡಟ್ಲ ಒಂಜೊಂಜಿ ಇಂಚಿತ್ತಿನ ಗುಂಡಿ ಉಂಡು ಅವು ದಾಯೆಗ್ ಪಂಡ ಇತ್ತೆ ಈ ಮರೆಲಟ್ ದೆಟ್ಟ್ ಇತ್ತೆ ಒಂತೆ ನಿಗ್ಲೆ ಕ್ಲೀನ್ ತೋಜೊಂದು ಇಪ್ಪು ದೆಕ್ಕ್ ಫುಲ್ ಮೆಷಿನ್ ಪತ್ತಿತ್ತು ನಾನಿ ಉಂದು ಈ ಮರಲ್ದ ಪೊರ್ತುಡು ದೆಟ್ಟ್ ಫುಲ್ ಈ ಇಟ್ಟವು ಈ ಬೊಕ ಉಪ್ಪುಲಿಗೆತವು ಈ ಕಮ್ಯುನಿಸ್ಟ್ ಒಂದು ಪೂರ ದೈ ಬರ್ಪುಂಡು ದೆನ್ನು ಪೂರ ದೆತ್ತುದು ದೆನ್ನ ಮುದೆಲ್ಗೆ ಪಾಡ್ಪ ಎಂಕಲ ಅಂಚನೆ ಬಜವು ಪೂರ ಇತ್ತೆ ಉಂಡುಂಡ ದೆನ್ನ ಮುದೆಲ್ಗ್ ಪಾಂಡ ದೆನ್ನ ಸುತ್ತಮುತ್ತಲ ಪೂರ ಎಡ್ಡೆ ಕ್ಲೀನ್ ಆಪುಂಡು ಬೊಕ ಬಜವು ಪೂರ ಪೂಂಡಂಡ ನಮಕ್ ಬೀಜ ಬೆಜ್ಜೆರ್ಲ ಸುಲಭ ಆಪುಂಡು ಬೊಕ ಈ ಮರಕ್ಕುಲ ಈಟ್ ಆಪುಂಡು ಅಂಚ ದೆನ್ನ ಒಂಜಿ ಗುಂಡಿ ದೆತ್ತುದ ಬೊಕ್ಕೊಂಜಿ ದೆನ್ನ ಪ್ರಯೋಜನ ದಾದ ಪಂಡ ಈ ಫಸ್ಟ್ ಫಲ ದಾದ ಬರ್ಪುಂಡು ಆ ಫಲ ಬನ್ನಗ ಇಕ್ಕೊಂಜಿ ಬಂಬುಚ್ಚಿ ಬತ್ತದು ದೆಟ್ಟು ದೆಕ್ಕೊಂಜಿ ಇಂಜೆಕ್ಟ್ ಮಂತದ ಐನ ರಸ ಒಯ್ಪುನ ಅತನಗ ದಾದ ಆಪುಂಡು ಈ ಫಲ ಫುಲ್ಲು ಕರೆಂಚುಂಡು. ಈ ಫಸ್ಟ್ ಫಲ ನಮಕ್ ಕರೆಂಚಿತ ಪೋಣುಂದಂಡ ನಮಕ್ ಬೀಜದ ನಮಕ್ ಒಂಜಿ ಇಳುವರಿ ನಮಕ್ ಮಸ್ತ್ ಕಮ್ಮಿ ಆಪುಂಡು. ಓ ಮೂಲೊಂಜಿ ಪಾತೆ ಉಂಡು ಉಂದು ಏನ ಗೊತ್ತಿಜ್ಜಿ ಎಂಕ್ ದಾದ ಅಂದೆ. ಅವು ಒಂಜಿ ದೆನ್ ಇಂಚ ಫುಲ್ಲು ಇಂಚ ಮನ್ಪುನಗ ಅದೆಟ್ ಒಂಜಿ ವೈಟ್ ಒಂಜಿ ಪಾತೆರ ಆಪುಂಡು. ಅಂಚ ಆ ಪಾತೆನಂತೆ ಕಮ್ಮಿ ಮನ್ಪೆರಗ್ ಎಂಕಲ ದೆಟ್ ಮೂಲು ಗುಂಡಿ ಒಕ್ಕುದು ದಾದ ಕಜಾ ಬಾರ್ತಿಪ್ಪ ಐಕ್ ಎಂಕಲ ಪುಗೆ ಪಾಡ್ಪ ಪುಗೆ ಪಾಂಡಂಡ ಒಂತೆ ಕಮ್ಮಿ ಆಪುಂಡು ಆ ಬಂಬುಚಿದ ಒಂತೆ ಕಾಟ. ಅಂಚ ಕರ್ನ ಸರ್ತಿ ಎಂಕಲ ಅದಕ್ಕೆ ಮರ್ದು ಪೂರ ಬುಡ್ತಿಜ್ಜಾಂಡ್. ಅಂಚಾತ್ ಫಸ್ಟ್ ದ ಫಲ ದಾದ ಬತ್ತಿತ್ತುಂಡು ಅವು ಪೂರ ಕರೆಂಚಿ ತಿತ್ತುಂಡು. ಬೊಕ್ಕ ಸೆಕೆಂಡ್ ಟೈಮ್ ಇಟ್ಟು ಫಲ ಬತ್ತಿನಟ ಎಂಕಲಿಗೆ ಒಂತೆ ಬೀಜ ಆದನ. ಅಂಡ ಈ ಸರ್ತಿ ಎಂಕಲ ಫಸ್ಟ್ ಟೈಮ್ ಫಲ ಬಣ್ಣಗನೆ ಫುಲ್ ಮರ್ದು ಬಿಡ್ತಿತ್ತ. ಅಂಚ ಇತ್ತೆ ಫಸ್ಟ್ ಫಲಟ್ಟೆ ಫುಲ್ಲು ಬೀಜ ಪೂರ ಪತ್ತಿತ್ತುಂಡು. ಅಂಚ ಅವು ಒರ ಪತ್ತದು ಇತ್ತೆ ಪಾಸ್ ಸೆಕೆಂಡ್ ಫಲ ಪೋತು ಇತ್ತೆ ಸೆಕೆಂಡ್ ಫಲತ್ತ ಎಂಕಲ ಇತ್ತೆ ಮುಳ್ಕ ಒಯ್ಯೊಂದುಲ್ಲ ಐನ. ಅಂಚ ನಿಗಲ ಇಲ್ಲೆಲ್ಲ ಬೀಜದ ಗುಡ್ಡೆ ಮೀನು ಉಂಡುದಂಡ ಫಸ್ಟ್ ಫಲ ಕರೆಂಚಿತ ಪೋದುಂದಂಡ ಒಂಜಿ ಎಂಕಲ ಮರ್ದು ಬುಡ್ತ ಬೊಕ್ಕ ಇನ್ನು ಎಂಚ ಬುಡ್ಪುನ ಮರ್ದು ಎಂಚ ಮನ್ಪುನ ಅಂದ್ ನಿಗಲೆ ಗೊತ್ತಾಡ್ವಂಡ ಒಂಜಿ ಪನ್ಲೆ ಎಂಕ್ ಯಾನ್ಲ ನೆಕ್ಸ್ಟ್ ವೀಡಿಯೋ ಇನ್ನು ಮನ್ಪುಕ. ಗಾಯ್ಸ್, ನಮ್ಮ ಇನಿ ಬೀಜ ಕೊಯ್ಪುನ ಬೇಲೆ ಕಂಪ್ಲೀಟ್ ಆತುಂಡು. ತೂವೊಲಿ, ಒಂದೊಂಜಿ ಈತ್ ಬೀಜಲ ಬೊಕ್ಕ ಈ ಬಟ್ಟಿಡ್ ಒಂಜಿ ಈತ್ ಬೀಜ ತೆಗೆದುಂಡು. ಬೊಕ್ಕ ಬೀಜ ಕೊಯ್ಪುನ ಬೇಲೆ ಬಾರಿ ಸುಲಭ ಗೈಸ್. ದಾಲೆಜ್ಜಿ, ಕೊಯ್ಲೆ, ಪೆಜಿಲೆ, ಬೊಕ್ಕ ಪಿಂಟಲೆ, ಬೊಕ್ಕ ಒಂತೆ ಇಂಚ ಬಟ್ಟಿಡ್ ಬಾರ್ತ್ ದೆಕ್ಕ್ಲೆ, ಒಂತೆ ಚಂಡಿ ಪೋಯಿನೇಟ್ ಒಂತೆ ಉಳುಂಗಲೆ, ಬೊಕ್ಕ ಸೀದಾ ಪೋತು ಅಂಗಡಿ ಕೊರ್ಲೆ. ಬಣ್ಣ ಒಂಜಿ ಕೆಜಿ ಕೋರಿ ಅತ್ತನ ಮೀನು ಕೊಂತು ಒಂಜಿ ಕತ್ತಲೆ ಒಂಜಿ ಗಮ್ಮತ್ ಮನ್ಪುಲೆ, ಕತ್ತಲೆ ಒಂಜಿ ಎಡ್ಡೆ ಒಂಜಿ ನಿದ್ರೆ ಅನ್ಪುಲೆ, ಆತೆ ಗೈಸ್. ಸೊ ಇನಿ ಎಂಕಲ್ನ ಬೇಲೆ ಇನಿಕ್ ಕಂಪ್ಲೀಟ್ ಆಂಡ್. ನಾನೊಂಜಿ ಚಾಯ ಪರ್ಂಡ ಬೊಕ್ಕ ಇನಿತ್ತ ದಿನ ಒಂಜಿ ಎಡ್ಡೆಟ್ ಸಾಗಂಡು. ಅಂಚ ಇನಿತ್ತ ವೀಡಿಯೋ ನಿಗಳಿಗೆ ಇಷ್ಟ ಆಂಡ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಚಾನಲ್ಗೆ ಪೊಸ ಬರಣ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ಕುಡೊಂಜಿ ವೀಡಿಯೋ ತಿಕ್ಕುವೆ. ನಮಸ್ಕಾರ.